ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಾತ್ರಿಗ್ಲ ಎಣ್ಣೆ ಚಾನಲ್ಗೆ ಸ್ವಾಗತ. ಇನ್ನು ಒಂಚಿ ಆಫ್ಟರ್ನೂನ್ ವ್ಲಾಗ್ ಮಾಡ್ತೊಂದಿಲ್ಲ ಮನಸ್ಪುರ ಆದಿ ಎಲ್ಲ ಕೂತ್ಕೊಂಡು ನೀನು ರಜ್ಜನಲ್ಲ ರಜೆ ಬೇಲಿಗೆ ಪಂಡಾರಿಗೆ ಬೇಲಿಗೆ ರಜೆ ಇತ್ತು ನಿಂಗೆ ಸ್ವಂತ ಹುಷಾರಿದ್ದಿಂದ ರಜೆ ಪಾಡಿಗೆ ಬೊಕ್ಕ ಇನ್ನು ಪಂಡ ಅಂಚನೆ ಇಂಥ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊ ಬಂದು ಆಫ್ಟರ್ನೂನ್ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ. ಇಂಥ ವ್ಲಾಗ್ ಸ್ಪೆಷಲ್ ಇನ್ನು ಪಂಡ ಮಾತಾಡ್ಲಿಕ್ಕೆ ನಂಬಿರ್ತಾರೆ ಅಕ್ಕ ಅಣ್ಣ ವೀಡಿಯೋ ಸವಲ್ಲೆ ಬಂದು ಅಂಚೆ ಇನ್ನು ರಜೆ ಇರ್ತಾರೆ ಅಂತ ಹೋಯ್ತೊಂಬತ್ತು ವೀಡಿಯೋ ಫುಲ್ಲಾದೆ ಬೊಕ್ಕ ಇಂಚಿನ ಪಂಡ ಇನ್ನು ಐವತ್ತು ಮಿಡಲ್ ಕೊಂಚ ವೀಡಿಯೋ ಮಾಡ್ತಾ ನಾಲ್ಕು ಸೇರ್ತು ಬಂದು ವೀಡಿಯೋ ಸ್ಟಾರ್ಟ್ ಮಾಡ್ತಾ ಇನ್ನು ವೀಡಿಯೋ ಮಾಡ್ತೀನಿ ನಿಮಗೆ ಗೊತ್ತಾಯ್ತು. ಅದಕ್ಕೋಸ್ಕರ ನಮ್ಮನ್ನ ಲವ್ ಸ್ಟೋರಿ ಬ್ಲಾಗನ್ನು ಸ್ಟಾರ್ಟ್ ಮಾಡ್ಕೊ ಬಂದು ಲವ್ ಸ್ಟೋರಿ ಬ್ಲಾಗ್ನ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಬೊಕ್ಕ ಇಂಚಿನ ಪಂಡ ಒಂತ ಇತ್ತೆ ಈ ಚೀಟಿ ಮಾಡಿದೆ. ಈ ಚೀಟಿದು ಈನ ಪುರ ಕ್ವಶನ್ ಉಂಡು ಐಕ್ ಜನಲ ಆನ್ಸರ್ ಮಾಡ್ತವ ಹೊರ ಚೀಟಿ ಲೈಕ್ ಈನ ಕ್ವಶನ್ ಉಂಡು ಐಕ್ ಅಗುಳಗುಲೆ ಆನ್ಸರ್ ಮಾಡ್ತಿದ್ರು ಬೊಕ್ಕ ಐತೊಟ್ಟಿಗೂ ಏನ ಆನ್ಸರ್ ಮಾಡ್ತವೆ 2 ಜನಲ್ ಬೋತ್ ಆಫ್ ಯು ಆನ್ಸರ್ ಮಾಡ್ತವ. ಇತ್ತೆ ಫಸ್ಟ್ ಸ್ಟಾರ್ಟ್ ಮಾಡ್ತವ ಒಂದು ಚೀಟಿ ಇನ್ನೊಂದು ಜೋರದ್ದು ಓದುದ ನಮ್ಮನ್ನ ಲವ್ ಮ್ಯಾರೇಜ್ ಅರೇಂಜ್ ನಲ್ಲಕ್ಕಿಂತ ಮೊದಲು ಬಂದಿದ್ದಿ ಹೇಳಬೇಕು. ಅರೇಂಜ್ ಮ್ಯಾರೇಜ್ ಮತ್ತೆ ನೆಕ್ಸ್ಟ್ 2ನೇ ಚೀಟಿನೇ ಅಂದಿರ್ತವೆ. ಫಸ್ಟ್ ಪ್ರಪೋಸ್ ಆರೆ ಮಾಡ್ತೀನಿ. ಅವು ಏಪ ಪಂಡ ನಮ್ಮನ್ನ ಕಾಲೇಜ್ ಡೇ ಒಂದಿತ್ತಂದು ಅಪ್ಪಾಗ ನೆಕ್ಸ್ಟ್ ಡೇ ನಮ್ಮ ಅಪ್ಪಾಗ ಜಸ್ಟ್ ಫ್ರೆಂಡ್ಸ್ ಆದಿತ್ತು ಹಾಗೆ ನೆಕ್ಸ್ಟ್ ಡೇ ನನ್ನ ಡ್ರೆಸ್ ಪಾಡಿ ಕಾಲೇಜ್ ಡೇಗೆ ಬಂದು ಡಿಸ್ಕಸ್ ಮಾಡ್ಕೊಂಡಿದ್ದ 2 ಜನನ ಅಪ್ಪಾಗ ಫೋನ್ ಪಾತ್ರ ಮಸ್ತ್ ಫೋನ್ ಪಾತ್ರ ಇತ್ತ ಅಪ್ಪಾಗ ಏನು ಪಂಡೇರು ಪಂಡ ನಿಕ್ಕೊಂಚಿ ನನ್ನ ಅಪ್ಪನು ಪಂಡೇರು ಆಯ್ತು ಕನ್ಲೆ ಪಂಡ ಅಪ್ಪಾಗ ಆರು ಪ್ರಪೋಸಲ್ ದಿನ ಇಟ್ಟಿರ್ತಿಂಡು ಎಂಚಿನ ಪಂಡ ಪಂಡೇರು ಅಪ್ಪಾಗ ಇಂಕಿ ನಂದು ಗೊತ್ತೈತಿ ಕುಡೋರಕ್ಕೆ ಹಿಂಡ ಈನ ಪಂಡರ್ ಪಂಡ್ಲೆ ಪಂಡ ಅಪ್ಪಾಗ ಕುಡೋರ ಪಂಡೇರು ಕುಡೋರ ಪಂಡ ಇವಾಗ ಯಾನು ನಿಜನ ಇರ್ ಪಂಡ ಸತ್ಯನ ಇರ್ ಬಣ್ಣನಿಕ್ಕಿನ ನಿಜನ ಅತ್ತ ಯಾನ್ ಕೇಳ್ಯನ ಸುಳ್ಳ ಪಂದ್ ಕುಡೋರಕ್ಕೆ ಹಿಂಡ ಐಕಾರು ನಿಜ ಅಂದು ಯಾನು ಅವೇ ಪಂಡೇರು ಐಡು ಒಕ್ಕ ಯಾನ್ ರಪ್ಪ ಗೊಪ್ಪೊಂದುಜಿ ಬೊಕ್ಕ ಏ ಪಂಡಲ ಇದೆಗ್ ಪಂಪೆ ನೆಕ್ಸ್ಟ್ ಮೀಟ್ ಆದು ಬಂದು ನೆಕ್ಸ್ಟ್ ಡೇ ಮೀಟ್ ಆದು ನಮ್ಮ ಕಾತಿರೋದು ಬೊಕ್ಕ ಅಕ್ಸೆಪ್ಟ್ ಮಾಡಿ ಕ್ವಶನ್ ಈ ಮದ್ಮೆಡ್ದು ಮೋಲ್ ಮತ್ತೆ ಸುತ್ತಾರ ಪೋತಾ ಐರ ಗೊತ್ತಿಜ ಮದ್ಮೆಡ್ದು ಮೋಲ್ ಮತ್ತೆ ನೆಸ ಪೋತಾರೆ ಅಲ್ಲೇ ಕಾಮಿಡಿ ಕಟ್ಟಿದೆ ಪಾರ್ಕ್ ಮತ್ತೆ ಮಸ್ತ್ ಸುತ್ತಾರ ಹೋದಾರಿ ಧರ್ಮಸ್ಥಳ ಕಟ್ಟಿದ್ದು ಬೊಕ್ಕ ಒಂದು ಮಣಿಪಾಲಿಗೆ ಪಾರ್ಕ್ ಹೋದ ನೆಕ್ಸ್ಟ್ ಸಾಲ್ಮರ್ ಬಗ್ಗೆ ಮಾತಾಡ ಮಣಿಪಾಲಿಗೆ ಹೋದ ಹೆಬ್ಬಿಗೆ ಹೋದ ಬೊಕ್ಕ ಪಂಡ ಕಳಸ ಒಂದು ಆಗುಂಬಿಗೆ ಹೋದ ಅದಕ್ಕೆ ಉಳ್ಳಾ ನೆನಪಿಜ್ಜಿದೆ ಕೂಡ್ಲು ಫಾಲ್ಸ್ ಹೋದ ಮತ್ತೆ ನೆಕ್ಸ್ಟ್ ಸೈಡ್ ಫ್ಯಾಮಿಲಿ ಎಕ್ಸೆಪ್ಟ್ ಆರ್ ನಾಟ್ ಫುಲಿ ಕ್ವಶನ್ ಇಂಕ ಮೇರ್ನ ಫ್ಯಾಮಿಲಿದು ಫುಲ್ ಸಪೋರ್ಟ್ ಉಂಡು ಪೂರ ಎಕ್ಸೆಪ್ಟ್ ಮಲ್ದೇರು ಲವ್ ಮ್ಯಾರೇಜ್ ಆಗ್ತೀನಿ ಅಂಚಲ್ಲಿ ಬೊಕ್ಕ ಎನ್ನ ಇಲ್ಲರ್ದು ಅಮ್ಮನ ಎನ್ನ ಇಲ್ಲರ್ದು ಏರ್ನೆಲ್ಲ ಸಪೋರ್ಟ್ ಇಜ್ಜಿ ಆಂಡಲ ಇತ್ತೆ ಅಮ್ಮ ಪೂರ ಪಾತಿರ್ವೇರು ಒಂತ ಎಡ್ಡೆ ಉಳ್ಳೇರು ನನ್ನ ದುಂಬಾಗಿ ಪಾತಿರ್ವೇರು ಬಂದು ವೆಯ್ಟ್ ಮಾಡ್ಕೊಂಡಿಲ್ಲ. ನೆಕ್ಸ್ಟ್
ವೆಡ್ಡಿಂಗ್ ಡೇಟ್ ಹಾಂ ಇಪ್ಪ ಹಣ್ಣು ನಮ್ಮ ಮದ್ವೆ ನೆನಪಿದ್ದು ಆಮೇಲೆ ಮೊರಣಿಯವರ ಕನ್ಯತ ಮೊರಣಿ ಆಗಸ್ಟ್ 31 ಈತ ಬೇಗ ಮದತ್ತಲ್ಲ ಬಾರಿ ಬಂಗೊಂಡು ಫ್ರೆಂಡ್ಸ್ ನಾನೆಲ್ಲ ಒಂಜಿ ವರ್ಷ ಆಗ್ತಿದ್ದಿ ಮದ್ವೆ ಅದು ನಮ್ಮ ಆಗಸ್ಟ್ 31 ಮ್ಯಾರೇಜ್ ಆಗ್ತೀನಿ ಆಗಸ್ಟ್ 28 ಬೈದೀನಿ ಅಂದ್ಮೇಲೆ ನೋಡ್ತದೆ ಆಗಸ್ಟ್ 31 ಮ್ಯಾರೇಜ್ 2 ದಿನ ಪೂರ್ತಿ ಲವ್ ನಮ್ಮನ ಕಾಲೇಜ್ ಆಗ್ತೀನಿ ಕಾಲೇಜ್ ಇಲ್ಲ ಅಮ್ಮನ ಲವ್ ಸ್ಟೋರಿ ಆಗ್ತೀನಿ ಕಾಲೇಜ್ ಲವ್ ಸ್ಟೋರಿ ನಮ್ಮ ಜಸ್ಟ್ ಫ್ರೆಂಡ್ಸ್ ಆತಿ ಫಸ್ಟ್ದು ಫ್ರೆಂಡ್ಸ್ ಎಲ್ಲ ಇಜ್ಜಿ ಎಂಕು ಮೇರು ಕಾಲೇಜ್ ಉಳ್ಳೇರ ಇಜ್ಜೆ ಅಂದು ಅರುಣ್ ಪಂತದವ್ರು ಇನ್ನೊಂದೇ ಎಂಕು ಗೊತ್ತಿತ್ತೀಚಿ ಫಸ್ಟ್ ಇಯರ್ಡಂತೂ ಯಾನ್ ಫುಲ್ ಸೈಲೆಂಟ್ ಆಗಿತ್ತು ಏರ್ನ ಸುದ್ದಿಗ್ಲ ಫೋನ್ ಇತ್ತೀಚಿ ಮೇರ್ನೆಲ್ಲ ನಾನು ಅಬ್ಸರ್ವ್ ಮಾಡ್ಕೊಂಡಿದ್ದೇರಿಗೆ ಎಂಕು ಗೊತ್ತಿಜ್ಜಿ ಬೊಕ್ಕ ಸೆಕೆಂಡ್ ಇಯರ್ಡ್ ಮೆಲ್ಲ ಲೈನ್ ಪಾಡ್ರ ಮತ್ತು ಶುರುಮಂತೇರು ಆಂಡಲ್ ಏನು ಗಿಂತಿಜಿ ಬೊಕ್ಕ ಒಂಜಿ ಮೇಡಮ್ ಇತ್ತೇರು ಆರ್ನ ಪುದರಿ ಮೆನ್ಷನ್ ಮಲ್ಪುಜಿ ಆರು ನಮ್ಮನ್ನ ಲವ್ ಮೇನ್ ಕಾರಣ ಆರೆ ನಮಕ್ ನಿಜವಾದ ಲವ್ ಬರ್ರೆಗೆ ಆರೇ ಕಾರಣ ದೇಗ ಬಂಡ ಮೇರೆಗೆ ಪಣೊಂತೇರು ಎನ್ನಡ ಪೂರ ನೋಟ್ಸ್ ದೇತೋನು ಕಂಡು ಅಂಚ ಮಕ್ಕರ್ ಮಲ್ತು ಎನ್ನ ಫ್ರೆಂಡ್ಸ್ ಏರಂಡ ಈ ವಿಡಿಯೋ ತಗೊಂಡಿತ್ತಿಲ್ಲ ಆಗಲಿಗೆ ಏರ್ ಮೇಡಮ್ ಅಂದೊಂದು ಗೊತ್ತಾಪುಡು ಆರು ಪಣೊಂದಿತ್ತೇರು ಎನ್ನಡ ನೋಟ್ಸ್ ಗೆತ್ತೊಂದು ಅಪ್ಪಾಗ ಮೇರ್ ಬತ್ತದು ಏನನ್ನ ನೋಟ್ಸ್ ಗೆತ್ತೊಂದು ನಂಬರ್ ಎಕ್ಸ್ಚೇಂಜ್ ಆದು ಅಂಚನೆ ಮೆಸೇಜ್ ಎಕ್ಸ್ಚೇಂಜ್ ಆದು ಬೊಕ್ಕ ಕಾಲ್ ಮಾಡ್ತಾರಲ್ಲ ಶುರು ಮಾಡ್ತೇವೆ ಬಟ್ ಜಾಸ್ತಿ ಆಗಿ ಆನೆ ಯಾರಿಗೆ ಕಾಲ್ ಮಾಡ್ತದೆ ಡಿಸ್ಟರ್ಬ್ ಮಾಡ್ತೀನಿ ಅಂಚ ಅದಾರ ಮೈಂಡ್ ಫುಲ್ ಡಿಸ್ಟರ್ಬ್ ಅಂಡು ఒక ఫ్రెండ్షిప్ పోదు ఒక లవ్ అండ్ ఇట్లా అలా పోదు లవ్ మ్యారేజ్ అది పోతుంది ఇక నెక్స్ట్ యాన్ ಫಸ್ಟ್ ಮೀಟ್ ಓಲಾತೀನಿ ಅಲ್ಲಿ ಫಸ್ಟ್ ಮೀಟ್ ಓಲಾತೀನಿ ಬೊಕ ದೇಗ ಹತ್ತೀನಿ ಅಡಿಗೆ ಬರ್ರ ರೀಸನ್ ದಾದ ಫಸ್ಟ್ ಮೀಟ್ ಹತ್ತೀನಿ ಕಾಲೇಜ್ ಮೀಟಿಂಗ್ ಫಸ್ಟ್ ಮೀಟ್ ಕೆಫೆ ಕಾರ್ನ ಉದರಿ ಐಸ್ ಕ್ರೀಮ್ ಪಾರ್ಲರ್ ಹೆಬ್ಬೆರ್ ಕೆಫೆ ಕಾಲೇಜ್ వంచండి ఇంకొక అల్లుల సేమ్ ನಮಕ್ ರಜ್ಜನಕ್ಲೈತ ಪುದರ್ ಗೊತ್ತು ಜಂಟಿ ನೋಡತ್ತ ಲವ್ ಸ್ಟೋರಿ ಫಸ್ಟ್ ನಮ್ಮ ಮೀಟ್ ಆತೀನಿ ಓಲ್ ಪಂಡ ಅವು ಆಯ್ತ ರೆಸ್ಟೋರೆಂಟ್ ಪುದರ್ ಎಂಕ್ಲ ಬರೋನಿಚ್ಚಿ ನೆಕ್ಸ್ಟ್ ಬ್ಲಾಗ್ ನೆನ್ಪಂಡ ಪಂಪ ಬೇರೆ ಗಂಡ ಗೊತ್ತಿತ್ತು ಎಂಕ್ ಪಂಡೆ ಆ ಓಲ ಲಾಸ್ಟ್ ಎಂಡ್ ಕಾರ್ಲ ಬಸ್ ಸ್ಟ್ಯಾಂಡ್ ಲಾಸ್ಟ್ ಎಂಡ್ ಉಂಡಟ ಮೊಬೈಲ್ ಅಂಗಡಿ ಉಂಡು 2-3 ಆಯ್ತ ಲಾಸ್ಟ್ ಒಂಜಿ ರೆಸ್ಟೋರೆಂಟ್ ಉಂಡಟ ಆಯ್ತ ಪುದರ್ ನಿಜ್ಜಲ ಎಂಕಿತ್ತಲ ನೆನಪರು ಯಾರಿಗಿಲ್ಲ ನೆನಪರು ಅವಲೇ ನಮ್ಮ ಫಸ್ಟ್ ಮೀಟ್ ಆತೀನಿ ಏನಿಗೆ ಪಂಡ ಮೇನ ಬರ್ಡೇ ಇತ್ತಂಡು ಬರ್ಡೇ ಅದು ಒಂಜಿ ಬರ್ಡೇಗೂ ಆರ್ನ ಫ್ರೆಂಡ್ಸ್ ಮತ್ತು ಪಾರ್ಟಿ ಕೊಟ್ಟಿತ್ತೇವೆ ಅಪ್ಪಾಗ ಯಾನು ಮೆಸೇಜ್ ಇಡ್ಕೇಂದಿತ್ತೆ ಹೆಂಗೆ ಪಾರ್ಟಿ ಕೊಟ್ಟು ಜನ ಬಂದು ಅಪ್ಪಾಗ ಆರು ಕೊರ್ಪೆ ಬಲೆ ಅಂತ ಪಂಡೇರು ಐಟು ಬೊಕ್ಕ ಯಾನು పోయింది యాన్ అవల కొర్పెరా ఇజ్జా పంది డౌటుడే పోయింది నిజ్జాల ఏం కొరుందులేరా కొర్పె ನಂದ ಬಂದ್ಕೇಂದಿರ ನಾನಾ ಸರಿಕೆ ಅನ್ಕೋತೆ ಅವಳೆ ಹೆಂಗೆ ಪೋಡಿಗೆ ಅದು ಎನ್ನ ಫ್ರೆಂಡನ್ಲೆ ಸಂಪೋತೆ ಅಶಿತಾ ಬಣ್ಣದ ಎನ್ನ ಫ್ರೆಂಡ್ ಇತ್ತಳು ಅಲ್ಲಿಂದ ಸಂಗ್ ಪೋದಿತ್ತೆ ఒక పోదు అల్ప గడ్బడ్ మత్తదే సొంత కొరియరు అవు నమ్మన ఫస్ట్ మీట్ థ్యాంక్స్
ಲವ್ 3 ಇಯರ್ಸ್ ಲವ್ ಆ್ಯನಿವರ್ಸರಿ ಆಂಡ್ 3 ಇಯರ್ಸ್ ಲವ್ ಆ್ಯನಿವರ್ಸರಿ ಆ್ಯಂಡ್ ಮೈ ಸ್ಟೇಟಸ್ ಮತ್ತು ಕರೆದಿತ್ತೆ ಆನೆ ವೀಡಿಯೋ ಮಂತಿತ್ತೆ ಲವ್ ಸ್ಟೋರಿದ ವೀಡಿಯೋ ಮಂತಿತ್ತೆ ಸಿಂಗಲ್ ಅದು ಮಂತಿತ್ತೆ ಮೇನೋಟಕ್ಕೆ ಮಂತಿತ್ತೀಜಿ ಇತ್ತು ಯಾ ನಾವೇನು ಪಾರ್ದಿಜಿ ವೀಡಿಯೋ ಇನಿ ಯಾರೇನ ಕೈ ಕಿತ್ತಿದ್ದೀರಿ ಅಂಚೆ ಇನಿ ಮಲ್ಪಕ ಬನ್ನಿ ಇನಿ ಲವ್ ಸ್ಟೋರಿ ಬ್ಲಾಗನ್ನು ಕೊಡೋರ ಮಂತೀನಿ ಸೊ ಇತ್ತೆ ಲಾಸ್ಟ್ ಚೀಟಿ ಒಂಜಿ ಅದೇ ಕಾರ್ಯ ಆನ್ಸರ್ ಮಾಡ್ತೀವಿ ಯಾರು ಆನ್ಸರ್ ಮಾಡ್ಬೇಕು ನಮ್ಮನ್ನ ಏಜ್ ಇತ್ತು ಆರ್ವನ್ ಮೋಸ್ಟ್ ಎಕ್ಸ್ಪೆಕ್ಟೆಡ್ ಕ್ವಶನ್ ಮಾತೆಲ್ಲಕ್ಕೆ ನೋಡಿರ್ತಾರೆ ನಮ್ಮನ್ನ ಏಜ್ ಏತು ನಮ್ಮನ್ನ ಏಜ್ 22 ಎನ್ನ ಏತು 22 ನಮ್ಮನ್ನ ರಡ್ಜನ ತಲ ಏಜ್ ಲೈಕ್ 22 ನಮ್ಮ ಕಾಲೇಜ್ ಲವ್ ಸ್ಟೋರಿ ಅಂತ ಸೇಮ್ ಕ್ಲಾಸ್ ಸೇಮ್ ಕಾಂಬಿನೇಷನ್ ಸೇಮ್ ಏಜ್ ತುಂಬಾ ಈ ಬ್ಲಾಗ್ ನಾನು ಈ ರೀತಿ ಎಂಡ್ ಮಾಡ್ತೊಂದಿಲ್ಲ ಈ ಲವ್ ಸ್ಟೋರಿ ವ್ಲಾಗ್ ನಿಗ್ಲಿಕ್ಕೆ ಇಷ್ಟ ಪಂದು ಎನ್ನೊಂದಿಲ್ಲ ಈ ಲವ್ ಸ್ಟೋರಿ ವ್ಲಾಗ್ ನನ್ನೆಲ್ಲ ನಿಗ್ಲಿಕ್ಕೆ ಬ್ರೀಫ್ ಆದ ಎಕ್ಸ್ಪ್ಲೇಷನ್ ಬೋರ್ಡು ನಂಡ ಯಾನು ಲವ್ ಸ್ಟೋರಿ ಪಾರ್ಟ್ 2 ಅನ್ಪಂದು ಮಲ್ಪೆ ವ್ಲಾಗ್ ನೆಕ್ಸ್ಟ್ ಒಂದು ವ್ಲಾಗ್ ದೊಟ್ಟಿಗೆ ಪಾಡುವೆ ಸೊ ಈ ವ್ಲಾಗ್ ನಿಗ್ಲಿಕ್ಕೆ ಇಷ್ಟ ಆಗ್ತದಿಂದ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ನಿಗಲ್ನ ಫ್ರೆಂಡ್ಸಿಗೆ ಮಾತ್ರೆಗ್ಲ ಶೇರ್ ಮಲ್ಪಲೆ ಎಂಗೆ ಇಂಚನೆ ಸಪೋರ್ಟ್ ಮಾಡ್ತೊಂದಿಪ್ಪಲೆ ಪಣೊಂದು ನೆಕ್ಸ್ಟ್ ಒಂದು ಹೊಸತ್ತು ವ್ಲಾಗ್ ಪತ್ತೊಂದು ನಿಗಲ ಎದುರುಗು ಬರ್ಪೆ ಅಡೆ ಮುಟ್ಟ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು.